ಬರಿ ಓಳು ಬರಿ ಓಳು ಒಂದು ಏರೊಂದು ಬಕ್ಕ ನಾನೊಂಜಿ ಜನ ಒಳ್ಳೆರು ಮುಲ್ಪ ಏರು ಸೆಕ್ಯೂರಿಟಿ ಗಾರ್ಡ್ ಅಲ್ಲಿ ಮೂಲ ಸೆಕ್ಯೂರಿಟಿ ಗಾರ್ಡ್ ಒಂದು ಸ್ಕ್ವಾಡ್ ಸೆಕ್ಯೂರಿಟಿ ಗಾರ್ಡ್ ಪಿದಾಯ್ಡು ಒಂದು ಉಲಾಯ್ಡು ಸ್ಕ್ವಾಡ್ ಎಂಕ್ ನನ್ನ ನೆತ್ತ ಉಲಾಯ್ಡು ಗನ್ ಮ್ಯಾನ್ ಲಲ್ಲಿ ಯಾನಿಜ್ಜಿ ಈ ಅದ ಪುಟುದುಜ ಮೂಜಿ ಪೇಂಟ್ ಉಂಡು ಇತ್ತ ಮುಟ್ಟಲ್ಲ ದಾಲ ಬಾರಿ ಪೊರ್ಲುಂಡು ಬಟ್ ಒಂಜೊಂಜಾಯ್ಕೆ ಎಂಕಲ್ ಈಗ 1,000 ಎತ್ತ ಆರ್ ಪಾಡ್ದಿತ್ತೇರು ಹಾಯ್ ಫ್ರೆಂಡ್ಸ್ ಎಂಚ ಒಳ್ಳೆರು ಮಾತಾ ಎಂಕುಲು ಹುಷಾರುಲ್ಲ ನಿಕ್ಕುಲೆ ಎಂಚ ಉಲ್ಲಾರೆ ಇನಿ ಒಂಚೂರು ದೊಂಡೆ ಸರಿಜ್ಜಿ ಪಂಡ ರಾತ್ರಿ ದಿನಾಲ ನಿದ್ರೆ ಕಜರುನತೆ ಬ್ರಹ್ಮಸ್ಥಾನಡ್ ಅಂಚ ಪನಿಕ್ ಒಂಚೂರು ಸ್ವರ ಒಂಚೂರು ಚೇಂಜ್ ಆತನೆ ಇತ್ತೆ ಓಕೆ ಆಯ್ತಾ ಸೊ ಬೊಕ್ಕ ಸುಮಾರು ದಿನ ಉಂಡು ವಿಡಿಯೋ ಮಲ್ಪ ಅಂದೆ ಪುರ್ಸು ತೇಜ್ಜಿ ದಾದ ಮಲ್ತನೆಲ್ಲ ಮೊಕ್ಕಲ್ಡ ವಿಡಿಯೋ ಮಲ್ಪಲೆ ಬಂಡ ಮೊಕಲೆಗ ಮಲ್ಪರೆಗ್ ರೆಡಿ ಇಜ್ಜೇರು ಮೊಕ್ಕಲು ಯಾನಿಪ್ಪ ಅಂದ ಅಂಚ ಉಂಡು ಗಮ್ಮತ್ತಿಪ್ಪು ಯಾವೇ ಬೊಕ್ಕ ಏನಪ್ಪ ಅಂಡ ನಿದ್ರೆಲ್ಲ ಆತಜಿ ಸೊರಿ ಕಟ್ಟದು ಅರ್ಧಂಬರ್ಧ ನಿದ್ರೆ ಅಂಡ್ ಸೊ ಒಂಜಿ ಪಟ್ಟೊಂಜಿ ವಿಡಿಯೋ ಮಲ್ಪಗ ಬಂದು ಲಾಗ್ ಚಾಲ್ ಮಲ್ತೀನಿ ಸೊ ಫಸ್ಟ್ ಫ್ಲೋರ್ ದ ಹೋಮ್ ಟೂರ್ ಆದಿತ್ತನತೆ ಸೊ ಸೆಕೆಂಡ್ ಫ್ಲೋರ್ ದ ಹೋಮ್ ಟೂರ್ ಮಲ್ಪ್ಲೆ ಪಲ್ ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ಸೊ ಐಕ್ ಶುಭಗಳಿಗೆ ಇನಿ ಬೈದಿನಿ ಅವೇನು ಮಲ್ಪರೆಗ್ ಸೊ ಇನಿ ಎಂಗುಲ್ ಪೂರ ಕವರ್ ಮಲ್ಪರೆಗ್ ಆಪುಜಿ ಒಂಜಿ ವಿಡಿಯೋ ದಾಯಪಂಡ ಐಟ್ ಪಂಡ್ರೆ ಬೋಡ ಅಂಚಿನ ವಿಷಯ ಮಸ್ತ್ ಉಂಡು ಹಾಲ್ ಪೂರ ಸೊ ಐಕ್ ಎಂಕುಲಿನಿ ಎಂಕಲ ಕಾರ್ ಪೋರ್ಚ್ದ ಬಗ್ಗೆ ಸಿಟ್ಔಟ್ ದ ಬಗ್ಗೆ ಅಂಚನೆ ಬೊಕ್ಕ ಉಲೈ ಹಾಲ್ ದ ಬಗ್ಗೆ ಈ ಮೂಜವೆನ್ ಕವರ್ ಮಲ್ಪುವ ಇನಿತ ಲಾಕ್ಡ್ ಆತ ಬೊಕ್ಕ ನೆಕ್ಸ್ಟ್ ಲಾಗ್ಡ್ ಪೂರ ಒಟ್ಟುಗು ಮೂಜಿ ಬೆಡ್ರೂಮ್ ಉಂಡು ತಿರ್ತಡು ಒಂಜಿ ಕಿಚನ್ ಡೈನಿಂಗ್ ಸೊ ನಮ್ಮ ಚಾಲ್ ಮಲ್ಪಗನೆ ಲಾಗ್ ಹಾ ಕೀಪ್ಯಾಡ್ ಏನ ಗಾಡಿ ಬಲೆ ಫಸ್ಟ್ ನಮ್ಮ ಕಾರ್ ಪೋರ್ಚ್ ತೂಕ ಸೊ ನಿಕುಲ್ ಪೂರ ತೂದಿಪ್ಪಾರು ಎಂಕಲ್ ಇಲ್ಲದ ಕಾರ್ ಪೋರ್ಚ್ ಅಂಡ್ ಐಟ್ ಚೂಚೂರ್ ಎಕ್ಸ್ಪ್ಲೇನ್ ಮಲ್ಪುವ ಎಂಕುಲು ಸೊ ಒಂದು ಸ್ಕೂಟರ್ ಉಂಡತೆ ಒಂದೇನ ಪೊಪ್ಪನ ಸ್ಕೂಟರ್ ನೆಕ್ ಟೋಟಲ್ 16 ವರ್ಷ ಅಣ್ಣಕ್ಕೆ ಏತ್ ವಯಸ್ಸು 16 ವರ್ಷ ಅಂಡ್ ಸ್ಕೂಟರ್ಗೆ ಎನ್ನ ಪೊಪ್ಪನ ಸ್ಕೂಟರ್ ಅವು ಐಬೊಕ್ಕ ಒಂದೇನ ಬೈಕ್ ಎನ್ನ 5 ವರ್ಷದ ಡ್ರೀಮ್ ದ ಬೈಕ್ ಎನ್ನ ಗಾಡಿ ನೆಕ್ 6 ವರ್ಷ ಅಂಡ್ ನೆಕ್ ಬೈಕ್ R15 ಬೊಕ್ಕ ಒಂದೇನ ಲೆಪ್ಪುನು ಎನ್ನ ಕ್ವೀನ್ ಪಂತ್ ಒಂದೇ ಎನ್ನ ಕ್ವೀನ್ ಯಾನತ್ತೆ ವಯಸ್ಸು ಎನ್ನ ಕ್ವೀನ್ ಅತ್ತೆ ಎನ್ನ ಕ್ವೀನ್ ಎನ್ನ ಕಾಡಿ ದಯಪಂಡ ಮಾತೆರ್ಲ ಪನ್ಪೇರ ಎನ್ನ ಎಂಕಲ್ ಟೈಪನು ವೆರ್ನ ಸೊ ವೆರ್ನ ಅನ್ ಮಾತೆರ್ಲ ಪನ್ಪಿನಿ ಅಂಚಪ್ಪಿದಾಡಿ ಎನ್ನ ಪಂಡ ಇನೋವಾ ಒಂಜಿ ಕಿಂಗ್ ಇತ್ತಿ ಲೆಕ್ಕ ಅಂಚನೆ ಒಂಜಿ ವೆರ್ನ ಒಂಜಿ ಕ್ವೀನ್ ಇತ್ತಿ ಲೆಕ್ಕ ಬಂದ ಸೊ ಒಂದ್ ಎನ್ನ ಕ್ವೀನ್ ಒಂದು ಸೊ ಎಂಕುಲು ನಿಕುಲು ಇಂಚುವಲ್ಲ ವಯಸ್ಸು ನಿಕಲಿ ತೂಲಿ ಮೂಲ ಎಂಕುಲು ತಗಡ್ಸಿಟ್ ಕೊಡ್ತಾ ಯಾನು ಒಂಜಿ ಪನ್ಪಿನಿ ದಾದ ಗೊತ್ತುಂಡೆ ಮಾತೇರ್ನ ಇಲ್ಲಾಡ್ಲ ಉಂಡತೆ ನಿಕ್ಕುಲು ಒಂಜಿ ಒಂದು ಮಿಸ್ಟೇಕ್ ಮಲ್ಪುವಾರೆ ದಯಪಂಡ ನಮಕ್ ಬಾಕಿದ ಪೂರ ಗಮನ ಇಪ್ಪುಂಡು ಆಂಡ ನಮಕ್ ಕಾರ್ ಪೋರ್ಚ್ ಏತ್ ಬೋಡು ಏನ ಕತೆ ಪಂದೆ ನಮಕ್ ಗೊತ್ತಿಪ್ಪುಜಿ ಸೊ ಎಂಕುಲ್ಲ ಎಡವು ದಿನ ಅಲ್ಪನೆ ಇದ ಈತ ಪೊರ್ಲು ಮಲ್ತ ಇಲ್ಲಿ ಕಟ್ಟತ್ಲ ಎಂಕಲ ಕಾರ್ ಪೋರ್ಚ್ ಎಲ್ಲಿ ಆತಿ ಪಂಡ ಅವು ನಮಕ್ ಕಾರ್ ಉಂತಾನಗನೆ ಗೊತ್ತಾಪಿನ್ ಏತ್ ಮಲ್ಲ ಉಂಡು ಕಾರ್ ಪೋರ್ಚ್ ಏತ್ ಎಲ್ಲೇ ಉಂಡು ಮಲ್ ಸೊ ಎಂಕಲ ಕಾರ್ ಕಂತ ಉಂತಾನಗ ಎಂಕಲಿ ಮಸ್ತ್ ಎಲ್ಲಿ ಅಂಡು ಬೊಕ್ಕ ಎಂಕು ಲೈಕ್ ತಗಡ್ ಶೀಟ್ ಎಕ್ಸ್ಟೆಂಡ್ ಕೊರಿ ಮೂಲು ತೋಜುಣಿ ಒಂದು ಟಾಟಾದ ಕಲ್ನ ತಗಡ್ ಶೀಟ್ನ ಎಕ್ಸ್ಟೆಂಡ್ ಮಾಡ್ತೀನಿ ಇಲ್ಲದ ಶೇಪ್ ಒಂದಿ ಲೆಕ್ಕ ಸೊ ಇಂಚ ಶೇಪ್ ಕೂಡ ಎಕ್ಸ್ಟೆಂಡ್ ಮಾಡ್ತೀನಿ ಒಂಚೂರು ಕಾರ್ ಪೋರ್ಚ್ ಮಲ್ಲ ಮಲ್ತೀನಿ ಅಂಕುಲು ಸೊ ಮಿನಿಮಮ್ 14 ಫೀಟ್ ಉದ್ದ ಇಪ್ಪೊಡಿ ಕಾರ್ ಪೋರ್ಚ್ ಎಂಕಲ್ನ 11 ಇತ್ತೀನಿ ಸೊ ಎಂಕಲ್ನ ಗಾಡಿಗೆ ಅವು ಕುದ್ದಿ ಹಾಕೊಂಡು ಮಿನಿಮಮ್ 14 ಫೀಟ್ ದ ಕಾರ್ ಪೋರ್ಚ್ ಬೋಡಿ ಉದ್ದೋಗು ಪೂರಕ್ಕುಲ ಇಲ್ಲಿ ಕಟ್ಟನ ಒಂದೊಂದು ನೆನೆಪಡ್ದಿಲ್ಲ ಮಾತಿರ್ಲ ನೆಟ್ಟು ತಪ್ಪುವೇರು ಸೊ ನಮ್ಮ ಕಾರ್ ಪೋರ್ಚ್ ದಾಂಡತ ನಮ್ಮ ಪೋಯಿ ಸಿಟ್ ಔಟ್ ಹೋಗ್ತೀನಿ ಬಲ ಅವಳು ತೀಯಲ್ಲ ಮೂಲುಲ್ಲೇರು ಮೇರುಲ್ಲೇರು ಮೂಲೊಂಜಿ ಜನ ಉಳ್ಳೇರು ಸೆಕ್ಯೂರಿಟಿ ಗಾರ್ಡ್ ಆರೆಂಗಲ ಸೆಕ್ಯೂರಿಟಿ ಕಾರ್ ಪೋರ್ಚ್ದ ಸೆಕ್ಯೂರಿಟಿ ಗಾರ್ಡ್ ನನ್ನ ನಮ್ಮ ಒಂಜಿ ಒಂದು ಮಲ್ ಬೋರ್ಡ್ ಪಾಡೋಡು full house is covered by video camera video camera photography videography full house is covered by CC camera yes
ಮತ್ತೆ ನಮ್ಮ ಕಾರ್ ಪೋರ್ಚ್ ತೂದಾಂಡ ನಿಕುಲ್ ಮಾತಾರ್ಲ ಸೊ ನಮ್ಮತ್ತೆ ಸಿಟ್ಔಟ್ ವರ್ಕ ಸೊ ಒಂದೆಂಕಲ್ಲ ತುಂಡೆ ಈತ್ ಮಲ್ಲ ಸಿಟ್ಔಟ್ ಈತ್ ಮಲ್ಲ ಸಿಟ್ಔಟ್ ಎತ್ತ ಗ್ರಾನೈಟ್ ತೋಪಾಯನ ನಿಕಲಿ ಪುರ ಗೊತ್ತುಂಡೆ ಒಂದು ಹೊಲ್ತ ಗ್ರಾನೈಟ್ ಬಂದ ಒಂದು ಆಕ್ಚುಲಿ ಒರಿಸ್ಸಾ ಗ್ರಾನೈಟ್ ಬಂದ್ಪೇರ್ ನೆಕ್ ಒಂದು ಒಂಜಿ ಡಿಫ್ರೆಂಟ್ ಮಸ್ತ್ ಮಸ್ತ್ ಡಿಫ್ರೆಂಟ್ ಆದಿತ್ತಾನೆ ಎಂಕುಲು ಗ್ರಾನೈಟ್ ತೂವರೆ ಪೋನಾಗ ಸೊ ಒಂದು ಒರಿಸ್ಸಾ ಗ್ರಾನೈಟ್ಗೆ ನೆಕ್ ಸ್ಕ್ವೇರ್ ಫೀಟ್ಗೆ ಪಂಡೆ 190 rupees ದಾನ ಸ್ಕ್ವೇರ್ ಫೀಟ್ಗೆ ಬಾರಿ ಶೋಕ್ ಇತ್ತಂದ್ರೆ ಸೊ ಬೊಕ್ಕ ನೆಕ್ಸ್ಟ್ ಪನ್ನೊಂಡ ಎಂಕಲ್ನ ಒಂದು ಕಂಬ ತುಲೆ ಎಂಕಲ್ನ ಒಂದು ಒಯ್ತ ಕಂಬ ಗೊತ್ತಾನೆ ಒಂದು ತೆಕ್ಕಿದ ಮರತ ಕಂಬ ಪನ್ಲೆ ನಿಕ್ಕುಲು ಅಂದಾತ್ತ ಬಂದು ತೆಕ್ಕಿದ ಮರತ ಕಂಬ ತುಲೆ ಎಂಕಲ್ ಬರಿ ಓಳು ಪದ್ಯ ಬಂದ್ಬಿಡ್ಚಿ ಕಾಪಿ ರೈಟ್ ಬರ್ತದೆ ಸೊ ಒಂದು ತೆಕ್ಕಿದಲ್ಲ ಒಂದು ಕಾಂಕ್ರೀಟ್ ದಾನೆ ಕಂಬ ಬಟ್ ನೆಕ್ ಅಂಚ ಪೇಂಟಿಂಗ್ ಮಲ್ಪದೀನಿ ಅವೇ ಒಂದು ಖಾಲಿ ಸ್ಪ್ರೇ ಹಾಕದಿನ್ಲತ್ತೆ ನೆಕ್ ಯಾನ್ ಕಣ್ಣಾರೆ ತುತ್ತೆ 6 ಬೈದಿತ್ತೇರು ಪೇಂಟರ್ 6 ಖಾಲಿ ಕೈಕ್ ಗ್ಲೌಸ್ ಬೋರ್ಡ್ ಕೈಟ್ ಡಿಸೈನ್ ಆದ ಇಂಚ ಗೊತ್ತಂಡೆ ಭಾರಿ ಶೋಕ್ ಇತ್ತೆ ನಮ್ಮ ಕಂಬದ ಸ್ಟ್ಯಾಂಡತೆ ನೆಕ್ಸ್ಟ್ ನಮ್ಮ ಬರ್ಕ ಗೋಡೆಗೆ ಬರ್ಕ ವಾಲ್ಗ್ ಬಲೆ ಇಡಲಿ ಒಂದು ಏರ್ ತುಲೆ ಝೂಮ್ ಅಲ್ಪ ಚೂರು ವೈಶು ಒಂದು ಏರೊಂದು ಎನ್ನ ಪಿಜ್ಜೆ ಅಲ್ಲ ಮೂಲಲ್ಲ ಮೇರೆನ್ನ ಪಿಜ್ಜೆ ಅಲ್ಲ ಹಂಗೆಲ್ಲ ಫುಲ್ ಒಂದೇನು ಆಂಟಿಕ್ ಲೆಕ್ಕ ಮಲ್ದೇನೆ ಅದ ಫುಲ್ ಪರಾತ್ 1980 ಪುರ ಅಂತೆ ಪರಾತ್ ಎಂಕುಲು ಪುರ ಟೆಕ್ಚರ್ಸ್ ಪುರ ಬೈದಿನ ಪುರ ಯೂಸ್ ಮಾಡ್ದ ಒಂದು ಪುರ ಆಂಟಿಕ್ ಒಂದು ಪುರ ಏನ್ಷಂಟ್ ಕಾಲದ ಸೊ ಎಂಕುಲು ಒಂದು ವಾಲಿನ ಅಂಚ ಮಲ್ದ ಪ್ರತಿ ಒಂಜೊಂಜಿ ಟೈಲ್ಸ್ ಎಲ್ಲ ಐಟ್ ದುಂಬುದ ಕಲ್ಲ ಇಂಚ ಇಂಚ ಚಿತ್ರ ಒಂದೊಂದು ಟೈಲ್ಸ್ ಒಂದೊಂಜಿ ಲೆಕ್ಕದ ಚಿತ್ರ ಉಂಟು ಒಂದು ಪೂರ ಕಲ್ಲತೆ ಕಲ್ಲು ಒಂದು ಪ್ಯೂರ್ ಒಂದು ದೊರಗು ಅಂದ ಸೊ ಬೊಕ್ಕ ಪೂರ ಕಲ್ಲಿನ ಕೂಲಿಂಗ್ ಗ್ಲಾಸ್ ಪಾಡುವೆ ಎಂಕಲ್ಲಾಡ ಎಂಕಲ್ ಕೂಲಿಂಗ್ ಗ್ಲಾಸ್ ಪಾಡುತ್ತ ಎಂಕಲ್ಲಾಡ ಎಂಕಲ್ ತುಲೆ ತುಲೆ ಗ್ಲಾಸ್ ಮೂಲು ಒಂಜಿ ಉಪದ್ರದ ಗೊತ್ತಾನೆ ಸುತ್ತ ಕಾಡತ ಸೊ ಕೂಲಿಂಗ್ ಗ್ಲಾಸ್ ಪಾಡಿ ಕೂಡ್ಲೆ ಆ ಪಕ್ಕಿ ಬತ್ತದ ಈಗ ಕೊಟ್ಟು ಕೂಲಿಂಗ್ ಗ್ಲಾಸ್ ಆಯ್ಕೆ ಎಂಕುಲು ಕೂಲಿಂಗ್ ಗ್ಲಾಸ್ ಪಾಡದು ಎಂಕುಲು ಒಂದು ಪಾಡದಿ ಒಂದು ಗ್ಲಾಸ್ ಸೊ ಆಶ್ರಯ ಅದು ಇದು ಬೋರ್ಡ್ ಅಂದೆ ಮೂಲ ಅಲ್ಲ ಬೋರ್ಡ್ ಆಶ್ರಯ 29/12/2021 ಬಲ್ಲಿ ನಮ್ಮ ದಾರಂದ ಪೋಯ್ ತುಯ್ಯಾರತ್ತ ವಿಡಿಯೋ ತುಯ್ಯಾರತ್ತ ಎಂಚ ಉಂಟು ದಾರ ಬಾರಿ ಅಡ್ಡೆ ಉಂಟು ಏನು ಬನ್ಪಿನಿ ಅನ್ನಡಗೆಂಡೇನ ಮಾತೈಕ್ಲಾ ಪೆದಂ ಪಾತಿರು ಈಚಿ ಟಿಕ್ಕಿತ್ತೆ ಅನ್ನ ರಾಜೀನಾಮೆ ಕೊರ್ಪೆ ಈ ಸಸ್ಪೆನ್ಷನ್ ಅಂಡರ್ ಸಸ್ಪೆನ್ಷನ್ ಕಿರಿಕಿರಿ ಮಲ್ಪುನ ಗೊತ್ತುಂಟು ಕಿರಿಕಿರಿ ಯಾನತ್ತು ಅಲ್ಪ ಆರ್ಯ ಕಿರಿಕಿರಿ ಮಲ್ಪುನ ಏಕದಾಲ ಪನಡ ಸೊ ದಾರಂದ ತುಯ್ಯಾರತ್ತೆ ದಾರಂದ ಎಂಕುಲು ಇಂಚುಬಲ್ಲ ಸೊ ಎಂಕುಲು ದಾರಂದ ಎಂಕುಲು ರೆಡಿಮೇಡ್ ತಂದಿನತ್ತು ಎಂಕುಲು ಒಂಚಿ ನೆತ್ತ ನಮ್ಮ ಅದಕ್ಕೆ ಅಂತೇಳಿ ಇದ್ರ ಬೆಜದ್ದು ಮರ ಹಲಸಿನ ಮರ ಅಲ್ಲ ಪೆಲಕಾಯದ್ದಲ್ಲ ಎಂಕುಲು ಪೆಲತ ಮರನ ಒಂಜಿ ಪರ್ಚೇಸ್ ಮಾಡ್ತದ ಐಟಿ ಎಂಕಲೆ ಬೋಡೈ ಲೆಕ್ಕ ಡಿಸೈನ್ಸ್ ಎಂಕುಲು ಬಾಕಿ ಇಲ್ಲ ದಾರಂದಲ್ಲ ಮಲ್ಪಾದಿ ಸೊ ಐತ್ ಗ್ರ್ಯಾಂಡ್ ಉಂಟು ಬಟ್ ಒಂದ್ ಎಂಕಲೆ ದಾರಂದ ಕಾಸ್ಟ್ಲಿ ಆತಂಡ್ ಮಸ್ತ್ ಗೊತ್ತಂಡೆ ಸೊ ತುಯ್ಯಾರತೆ ತುಲೆ ದಾರಂದ ಪೊರ್ಲ ಆತಂಡ್ ಬಂದು ಬಕ್ಕ ನಾನೊಂಜಿ ಜನ ಒಳ್ಳೆರು ಮುಲ್ಪ
ಏರು ಸೆಕ್ಯೂರಿಟಿ ಗಾರ್ಡ್ ಅಲ್ಲಿ ಮೂಲ ಸೆಕ್ಯೂರಿಟಿ ಗಾರ್ಡ್ ಒಂದು ಸ್ಕ್ವಾಡ್ ಸೆಕ್ಯೂರಿಟಿ ಗಾರ್ಡ್ ಪಿದಾಯ್ಡು ಒಂದು ಉಲಾಯ್ಡು ಸ್ಕ್ವಾಡ್ ಎಂಕ್ ನನ್ನ ನೆತ್ತ ಉಲಾಯ್ಡು ಗನ್ ಮ್ಯಾನ್ ಅಲ್ಲಿ ಏರು ಉಲೈ ಪೋಪೇರು ಏರು ಪಿದೈ ಬರ್ಪೇರು ಪೂರ ಗೊತ್ತಾಪುಂಡು ಕ್ಯಾಮರಾಡ್ ಸೊ ಬಲೆ ಉಲೈ ಬಲೆ ಐತೆ ಸೊ ಹಿಂಗೆ ಹಾಟ್ ಪೂರ ಆನ್ ಅಂಡ್ ಸೊ ಎಂಕಲ್ನ ಹಾಲ್ ಉಂಟು ತುಲೆ ಈತ ದಿನ ನಿಕ್ಕಲ್ ಕಾಲ ತೀರ್ಥದು ದಿಪ್ಪಾರು ಬಟ್ ಮಿತ್ತು ತುಲೆ ಎಂಕಲ್ನ ಹಾಲ್ ಎಂಚ ಪೇಂಟಿಂಗ್ ತುಲೆ ಮುಂಚೆ ಪೇಂಟಿಂಗ್ ಆಯ್ ಬೊಕ್ಕ ಟಿವಿ ಯೂನಿಟ್ ತುಲೆ ಟಿವಿ ಯೂನಿಟ್ ದ ಲೈಟ್ ಪಾಡುಡ ಒಂದೇ ಕಾಲ ಟಿವಿ ಯೂನಿಟ್ ಆಯ್ ಬೊಕ್ಕ ಶಾಕೀಸ್ ತುಪ್ಪಾರೆ ಶಾಕೀಸ್ ಲೈಟ್ ಪಾಡುಡ ಒಂದೇ ಕಾಲ ಶಾಕೀಸ್ ಮೂಲ್ತುಲೆ ಇನ್ನು ಏತು ಪೊರ್ಲಿತ್ತೆ ಅದ ನಂದು ಯಾನಿಜ್ಜಿ ಈಜ್ಜ ಈ ಅದ ಪುಟುದುಜ ಪುಟ್ಟದಿಜ್ಜ ಏದಾದ ಫಸ್ಟ್ ನಮ್ಮ ಟಿವಿ ಸ್ಟ್ಯಾಂಡ್ ಟಿವಿ ಸ್ಟ್ಯಾಂಡರ್ಡ್ ಸ್ಟಾರ್ಟ್ ಮಾಡ್ತಾನ ಒಂದು ತೆಗಿಯಾರ ಒಂದು ತಪ್ಪಾಯ ಗಣಪತಿ ಬಪ್ಪ ಮೂಲು ಒಂದು ಒಂದು ಐ ಬೊಕ್ಕ ಒಂದು ನಕ ಐ ಲವ್ ಯು ಪಂತ ಒಂದುಲ ಐ ಬೊಕ್ಕ ಕೆಲವು ಉಂಡು ಒಂದು ಪೂರ ಅಂಕಲಿ ಗಿಫ್ಟ್ ಪಾಯ್ತೀನಿ ಇಲ್ಲೊಕ್ಕಲ್ ಟೈಮ್ ಗಿಫ್ಟ್ ಪಾಯ್ತೀನಿ ಕೆಲವು ಪೂರಲ್ಲ ಕೆಲವು ಬೊಕ್ಕ ಒಂದು ಗಡಿಯಾರ ಅಮ್ಮ ಬರ್ತಾ ಇದ್ದೀನಿ ಫಾರಿನ್ ಹಿಡಿದು ಬಂದಾಗ ಅವು ಒಂದೊಂದು ಗಡಿಯಾರ ಅಮ್ಮ ಬರ್ತಾ ಇದ್ದೀನಿ ರೆಡ್ ಗಡಿಯಾರ ಬೊಕ್ಕ ಒಂದು ಪೂರ ಎಂಕಲ್ ಪರ್ಚೇಸ್ ಮಾಡ್ತೀವಿ ಶೋ ಪೀಸ್ ಪೂರ ಒಂದು ಆಯ್ ಬೊಕ್ಕ ಒಂದು ಸೊ ಒಂದು ಪೂರ ಪರ್ಚೇಸ್ ಮಾಡ್ತೀನಿ ಆಯ್ ಬೊಕ್ಕ ಏನಿದೆ ಒಂದುಲ ಇಲ್ಲೊಕ್ಕೆಲ್ ಟೈಮ್ ಪರ್ಚೇಸ್ ಮಾಡಿ ಒಂದೇನಿಲ್ಲ ನೀರ್ದ ಒಂದು ಒಂಚೆ ಅತ್ತೆ ಎಂಚಿನ ಕೂಡ ಅಡ್ಡು ಮೂಚು ಉಂಡು ಕಳ್ದ ಅವು ಬೊಕ್ಕ ಅಂಚಿ ಪೋನಾಗ ಎಂಪ ಸೊ ಮುಲ್ಪದ ಅಂಡತ್ತೆ ಕ್ಲಿಯರ್ ಅತ್ತೆ ಒಂದುಲ ಗಿಫ್ಟ್ ಬಾಯ್ದೀನಿ ಇಲ್ಲೊಕ್ಕೆ ಟೈಮ್ ಗಿಫ್ಟ್ ಬಾಯ್ದಿನ ಒಂದು ಸೊ ಒಂದು ಗಿಫ್ಟ್ ಕೊಡ್ತೀನಿ ಅಕಲ್ ತೂ ಒಂದಿತ್ತಾಡ ಅನಿಕಲೆ ಮಸ್ತ್ ಥ್ಯಾಂಕ್ ಯು 3 ವರ್ಷ ಅಂಡ್ ಇಲ್ಲೊಕ್ಕೆಲ್ಲ ಅದನ್ನ ಮಸ್ತ್ ಜಾಗ್ರತೆ ತೂ ಒಂದೇ ಯಾನು 3D ಫೋಟೋ ಅತ್ತೆ 3D ಫೋಟೋ ಬೊಕ್ಕ ಮುಲ್ಪ ಮಿತ್ತಿಡು ಬಿಡು ಮನೆಲ್ಲ ಜನಕ್ಕೂ ಮಿತ್ತಿರಲಿಲ್ಲ ಫಸ್ಟ್ ನಿಜವಾದ ಅಕಲೇನ್ ತಪ್ಪದೊಡು ತಪ್ಪಂಡ್ ಸೊ ಒಂದು ಸುರತ ಎಲ್ಲ ಪುಪ್ಪ ನಿಕಲಿ ಪುರ ಗೊತ್ತಿಪ್ಪು ಐಬಕ್ಕ ಒಂದು ಎನ್ನ ಪುಪ್ಪನ ಪುಪ್ಪ ಎನ್ನ ಅಜ್ಜ ಒಂದು ಎನ್ನ ಪುಪ್ಪನ ಅಮ್ಮ ಎನ್ನ ದೊಡ್ಡ ಪಪ್ಪ ಅಜ್ಜ ದೊಡ್ಡ ಕರೆಕ್ಟ್ ಉಂಡಾ ಕರೆಕ್ಟ್ ಉಂಡು ಈ ವೈಶ್ಯನ ಪಪ್ಪ ಒಲ್ಲೇರು ವೈಶಿನ ಪಪ್ಪ ಬರೋಡು ನನ್ನ ಮದುವೆ ಆದ ಬೊಕ್ಕ ಅಂದು ಅಲ್ಲ ಪಪ್ಪ ಆಲ್ ಮಾತ್ರ ಮೂಲಿಪ್ಪು ಇತ್ತ ಅಲ್ಲ ಪಪ್ಪ ಅವಲುಲ್ಲೆ ಅಂದು ಮದುವೆ ಪಪ್ಪ ಮಾತ್ರ ಇಪ್ಪು ಸೊ ಮುಲ್ಪ ದಾಂಡ ಕೂಡ ಒಂದು ಪುರ ಬೊಕ್ಕ ಅವ ಪುರ ಎನ್ನ ಪಪ್ಪ ಪುರ ತೆಗೆದೀನಿ ಕೆಲವೊಂದು ಒಂದು ಪುರ ಶೀಲ್ಡ್ ಪುರ ಬೊಕ್ಕ ಒಂದು ಸ್ಟ್ಯಾಂಡ್
ಇಂಕುಲು ಸ್ಟ್ಯಾಂಡ್ ಮೊರನಿ ಅಕಲ್ ಇನ್ನೀತ ಸ್ಟ್ಯಾಂಡ್ ಬಂಡ ಅಕಲ್ ಪೆಟ್ಟೆ ಬಾಡಿರಿ ಇಂಕ್ ಮೊರನಿ ಸಕಲೇಶ್ಪುರದ ಕಂದಿನ ತಾವು ಸ್ಟ್ಯಾಂಡ್ ನಮ್ಮ ಅರ್ಜುನ ಅಂತ ವರೆ ಪೋನಾಗ ತೂದಿ ಪೂಜೆರ್ ಕೆಲವರು ತೂಲೆ ಸ್ಟ್ಯಾಂಡ್ ತುಲಿ ಅವು ಫುಲ್ 4 ಪಾಟ್ ದೀವೋಡು ಅವು ರಡ್ಡೆ ಉಂಟು ಅಲ್ಪ ನಮ್ಮ ಒಲ್ಪರ ಸುರು ಮಲ್ಪಕ ಮುಲ್ತರ್ ಸುರು ಮಲ್ಪಕನ ಒಂದೇ ಇರ್ಬಾನೆ ಲಾಫಿಂಗ್ ಬುದ್ಧ ಒಂದು ಎಂಕುಲ್ ಪತ್ತ ಐತೆ ಒಂದು ಪುರ ಏನ ಗೊತ್ತುಂಡೆ ಅವು ಎಂಕುಲು ಯಾನ್ ಪರ್ಚೇಸ್ ಮಲ್ತೆ ಬಂದಿದ್ದೆ ಅಲ್ಪ ಗೂಬೆ ಬೊಕ್ಕ ಸೈಕಲ್ ಐತ ಒಟ್ಟುಗೂ నేను ಪರ್ಚೇಸ್ ಮಾಡ್ತೀನಿ ಒಂದೇ ಜಾಗ ಪೂರಲ್ಲ ಕುಡ್ಲಾಡ್ ಒಂಜಿ ಪರ್ಚೇಸ್ ಮಾಡ್ತೀನಿ ಅಯ್ಯಕ್ಕ ಒಂದು ಗಡಿಯಾರ ಗಿಫ್ಟ್ ಬೈದಿ ನಾವೇ ಇಲ್ಲೋ ಕೇಳ್ತಾ ಮೇಡಮ್ ಒಕ್ಕ ಒಂದೊಂದು ಫ್ಯಾನ್ ಉಂಡಿತ್ತಲೆ ಮೂಲ ಸ್ವಲ್ಪ ಮುಂದೆ ಕಾಣಲ್ಲ ಒಂದೊಂದು ಫ್ಯಾನ್ ಉಂಡತ್ತೆ ಒಂದು ಅಮ್ಮ ಮೊರ ನೀ ಲಾಸ್ಟ್ ಟೈಮ್ ಆಗಸ್ಟ್ ಬನ್ನ ಕಂದಿನಿ ಅಯ್ಯಕ್ಕ ಒಂದು ಲೈನ್ ಮೂಲ ಕುದೊಂದಿನಿ ಪೂರ ಎಂಕಲ್ ಪರ್ಚೇಸ್ ಮಾಡಿನ ನೆತ್ತೊಟ್ಟಿಗೆ ಹ್ಯಾಪಿ ಬರ್ಡೇ ಟೋಪಿ ಅವು ಎನ್ನ ಫಸ್ಟ್ ಬರ್ಡೇ ಸೆಲೆಬ್ರೇಟ್ ಮಲ್ದಿನ ಮೆಮೊರಿಗ್ ನೀ ನಿಜ ಮಾಡ್ಬೇಕು ಸೊ ಐ ಲವ್ ಯು ವಿಶ್ ಯು ಅಂಚ ಪರಸಿ ನಿಜ್ಜಿ ಪಂಡ್ಲೆ ಎಕ್ಸ್ಪ್ಲೈನ್ ಮಲ್ಪುನೆ ಸೊ ಒಂದೇನ ಪಿರಿಯ ನಾಯ ಪುಚ್ಚೆ ಒಂದು ರಡ್ಡ ಪುಚ್ಚೆ ಅಮ್ಮಗಂದಿ ಮೊರಾನಿ ಒಂದು ರಡ್ಡ ಆನೆಲ ಅಮ್ಮಗಂದಿನಿ ಸಿಲ್ವರ್ದ ಗೋಲ್ಡನ್ ಸೊ ಬೊಕ್ಕ ಯಾನೊಂದು ಬಂಡತೆ ಒಂದು ಗಣಪತಿಲ ಬುದ್ಧಿ ಎಲ್ಲ ಉಂಟು ಒಂದು ರಡ್ಡ ಆ ಗಣಪತಿ ನೊಟ್ಟಿಗೆ ಪರ್ಚೇಸ್ ಮಾಡಿದ್ದೀನಿ ನೆಟ್ಟದ ನೀರ್ ಬೂರು ಒಂದು ನಮ್ಮ ಕಾಶಿ ಹಿಡ್ದು ಕಂದಿನ ಕಾಶಿಗೆ ಹೋದಿತ್ತ ಒಂದು ಮಸ್ತ್ ಜನ ಇತ್ತೆ ನ್ಯೂ ಇಲ್ಲು ಕಟ್ಟಿನ ಮಕ್ಕಳು ಒಂದೇನು ಹೆಚ್ಚಾದ ಪಾಡುವರೆ ದಯ ಗೊತ್ತಿದೆ ಒಂದು ಮಸ್ತ್ ಯೂಸ್ ಉಂಟು ಒಂದು ಪಾಡು ಹೇಳುದು ದಾದ ಪಂಡ ಒಂಜಾದ ಪೇಂಟೆಡ್ ಕಲೆ ಪುರ ಅಂತ ನಮ್ಮ ರೀಪೇಂಟೇ ಮಾಡ್ಕೊಡ್ಬೇಕು ಬಟ್ ನೆಟ್ಟ ಒಚ್ಚೋದು ದಾಲ ಪ್ರಾಬ್ಲಮ್ ಆಗ್ಬಿಚ್ಚಿ ಬೊಕ್ಕ ಏನ ಪಂಡ ಪೇಂಟರ್ಗಳ ಒಂದೊಂದು ಕ್ಲೀನ್ ಫಿನಿಶಿಂಗ್ ಬರ್ಕೊಂಡು ಗೊತ್ತೇ ಪೂಜಿ ಒಂದು ವಾಲ್ ಪೇಪರ್ ಬಂದು ನಮಗ ಚಿತ್ರ ಮಲ್ತದ ಪೇಂಟಿಂಗ್ ಮಲ್ಪ ಲೆಕ್ಕನೆ ತೋಜುಂಡು ಬೊಕ್ಕ ಕುಡೊಂಜಿ ಏನ ಪಂಡ ನೆತ್ತ ಒಂಜಿ ಡ್ರಾಬ್ಯಾಕ್ ಒಂಜಿ ಉಂಟು ನಿಕಲ್ನ ಇಲ್ಲಾಗ ನೀರ್ ಮಿನಿ ಲೀಕೇಜ್ ಮಿನಿ ಅಂಟ ಒಂದು ಪಾಡ್ದು ರಡ್ಡೆ ದಿನ ಹೈಟ್ ಜಾಸ್ತಿ ಬರ್ ಎಂಕಲ್ ಒಂಜಿ ರೂಮ್ಗೆ ಆತನ ಆ ಪಿರಾವ್ ಸೈಡ್ ರೂಮ್ಗೆ ಮರಿಯಲೋಡು ಗೋಡೆಗೆ ಡೈರೆಕ್ಟ್ ನೀರು ಹಾಕೊಂಡದೆ ಅವು ನೀರು ಒಂಚೂರು ಪಸೆ ಬಂದ್ಬಿರುತ್ತೆ ಆ ಪಸೆ ಬತ್ತಂಡ ಅಯ್ಯ ವಾಲ್ ಪೇಪರ್ ಪೋಪ್ ಲಕ್ಕದ್ ಒಕ್ಕ ಕುಡೊಂಜಾಯ್ತ ಡ್ರಾಬ್ಯಾಕ್ ಏನು ಗೊತ್ತಾನೆ ಅವು ಹೊರ ಲಕ್ಕದ್ ಪೋಂಡ ಒಂಜಿತ ಈತ್ ಮಲ್ಲ ಗೋಡೆಡ್ ಈತ ಪೀಸ್ ಪೋಂಡ್ ಬಂದಿನಕ ಆತೆ ಪೀಸ್ಗೆ ಪಿದಾಯ್ಡ್ ಬೋರ್ಡ್ ನಾಡಿನ ತಿಕ್ಕುಚ್ ದಾಯಪಂಡ ವಾಲ್ ಪೇಪರ್ ಟ್ರೆಂಡ್ ಎಂಚಂಡ್ ಗೊತ್ತಾಡೆ ಈ ವಾರ ಒಂಜಿ ಟ್ರೆಂಡ್ ಆಗುತ್ತಿತ್ತ ಬರ್ಪಿ ವಾರ ಕುಡೊಂಜಿ ಟ್ರೆಂಡ್ ಈ ವಾರ ಗೆತ್ತೊಂದಿನ ಆಯ್ನ ವಾಲ್ ಪೇಪರ್ ನೆಕ್ಸ್ಟ್ ಬೋರ್ಡ್ ಬಂಡ ತಿಕ್ಕುಚ್ ಅಂಚ ವಾಲ್ ಪೇಪರ್ ಚೇಂಜಸ್ ಅವಂದೇ ಪುಂಡು ಈ ರಿತ್ತೆ ಪಾಡ್ದು 2 ವರ್ಷ ಬಿಡ್ದು ಹೆಂಗ್ ಒಂದೇ ಕಲರ್ದ ಕೂಡ ಬೋರ್ಡ್ ಬಂಡ ತಿಕ್ಕುಚ್ ಅವೇ ಒಂಜಿ ಡ್ರಾಬ್ಯಾಕ್ ವಾಲ್ ಪೇಪರ್ ಅಂತ ಸೊ ಎಂಕಲಿನ ಇಲ್ಲಡ್ ಪೂರಾ ರೂಮ್ಸ್ಗಳ ಒಂಜೊಂಜಿ ಪಾಡ್ದು ಒಂಜೊಂಜಿ ಕೋಡೆ ಬಟ್ ತಮುಟ ಒಂಜಿ ರೂಮ್ದ ಹೆಂಗ್ ಚೇಂಜ್ ಮಲ್ಪಾಯ ಅವುಂಡ ಪಕ್ಕದಲ್ಲ ಸಮಸ್ಯೆದಲ್ಲ ಇಜ್ಜಿ ಸೊ ಅವೇ ಒಂಚೂರು ತೂವಂ ಪಾಡು ಹಾಕೊಂಡು ఒక వాల్ పేపర్ అండ్ మూల ఎంకల్ మంచి పెయింటింగ్ మూజ్ పెయింటింగ్ ఉంటూ సో ಒಂದು ಎಂಚ ಗೊತ್ತುಂಡೆ ಯಾನ್ ಮಕ್ಕಳು ಪಾಡ್ನಾಗ ತೋರ್ತೆ ಅಕಲು ಫಸ್ಟ್ ಗ ವೈಟ್ ಸಿಮೆಂಟ್ ಲೆಕ್ಕದ ಈತು ಮಲ ಫ್ರೇಮ್ ಮಲ್ಪುವೆದು ಒಂದು ಎಂಚ ಮಲ್ಪುನ್ ಬಂದು ಯಾನ್ ತೂತೆ ಗೊತ್ತಾನೆ ನಿಕಲೆ ತೋಜು ಅವು ತೂವನಾಗ ಒಂದು 4 ಪೀಸ್ ಕಂತ ಇಂಚ ಅಂಟದಿನ್ ಬಂದ ನೋ ವೇ ಅವು ಎಂಚ ಗೊತ್ತುಂಡೆ ಅವು ಯಾನ್ ಕರೆಕ್ಟ್ ತೂತೆ ಅವು ವೈಟ್ ಸಿಮೆಂಟ್ ಲೆಕ್ಕದ ಈತಿತ್ ಮಲ ಪೀಸ್ ಮಲ್ಪುವೆ 4 ಪೀಸ್ ಇತ್ತ ಮೂಲುಂಡತೆ ಆ ವೈಟ್ ಸಿಮೆಂಟೆಡ್ ಮಲ್ಪುನ್ ದೊರಗ್ ಮಲ್ಪುವೆರು ದಯಪಟ್ಟ ಅಕ್ಕಲೆ ಐಟಮ್ ಇತ್ತ ಪೇಂಟ್ ಬುಡ್ ಪಾಯಿನ ಅವು ಪೊರ್ಲು ಅದಾಗ ಬರ್ಪುಂಡ್ ಬಂದು ನೈಸ್ ಇಪ್ಪರೆ ಬಂದು ದೊರಗ್ ಮಲ್ತದ ಐಟಾರ್ ಪೇಂಟ್ ಬುಡ್ ಪದಿನ ಯಾನ್ ತೂತ ಒಂದು ಆಕ್ಚುಲಿ ಕೈಟೆ ಮಲ್ತಿನ ಪೇಂಟಿಂಗ್ 3 ವರ್ಷ ಅಂಡ್ 3 ಪೇಂಟ್ ಉಂಡು ಇತ್ತ ಮುಟ್ಟಲ್ಲ ದಾಲ ಬಾರಿ ಪೊರ್ಲು ಉಂಡು ಬಟ್ ಒಂಜಂಜಾಯ್ಕೆ ಎಂಕಲೆಗೆ 1,000 ಎತ್ತ ಆರ್ ಪಾಡ್ದಿತ್ತೇರು ಚಾರ್ಜಸ್ ಬಟ್ ದಾಲ ತೊಂದರೆ ಬಾರಿ ಪೊರ್ಲು ತೋಜುಡು ಲೈಫ್ ಅನ್ನಕ ಅದ ಮಸ್ತ್ ಅವು ಹೈಲೈಟ್ ಆವರೆ ಐತ ತಿತ್ತು ಲೈಟ್ ಎಲ್ಲ ಉಂಟು
ಸೊ ನೆಕ್ಸ್ಟ್ ಮತ್ತೆ ಒಂದು ಕಡೆ ಗನ್ ಮ್ಯಾನ್ ಇರ್ನ ಪಂತಿನ ಅವಳ ಗನ್ ಮ್ಯಾನ್ ಉಳ್ಳೆ ಪಿಯಾರ ತೋಜು ನನಗೆ ಕಲೆಗ್ ಝೂಮ್ ಮಲ್ಪಿಯ ಹಾಗೆಲ್ಲ ಗೊತ್ತಾ ಒಂದು ಯಾವ ಸೊ ಈ ನೆಕ್ಸ್ಟ್ POP ದಲ್ಲ ಪಾತ್ರೆಗಿಜ್ಜಂತೆ POP ಅಂಕಲೆಗ್ ಈತ್ ಮಲ್ಲ POPಗ್ 90,000 to 1 lakh ಗೆತ್ತೊಂದೈತೆ ಹಳೆ ಮಟ್ಟ POP ಉಂಡು ಲೈಟ್ ಅವು ವಿತ್ ಎವ್ರಿಥಿಂಗ್ ಸೇರ್ದು ನೆಕ್ಸ್ಟ್ ಖಾಲಿ POP 55 ಲೈಟ್ ಉಂಡು ಹೆಂಗ ಗೊತ್ತಾಂಡೆ ಸೊ ಲೈಟ್ ಐತ್ನೆಕ್ ಪೂರ ಸೇರ್ದು 1 ಲಕ್ಷ ಮುಟ್ಟ ಮಲ್ದಿತ್ತೆ ಬಿಲ್ ಗೊತ್ತಿಲ್ಲ POP ಹೆಂಚೋಳ್ಬೋದು ಬಂದು ಸೊ ಕಡೆಯಿತ ಬರ್ತದ ಒಂಜಿ ಆರ್ಕ್ ಎಕ್ಸ್ಪ್ಲೈನ್ ಮಾಡ್ತೀನಿ ನಮ್ಮ ಲಾಗ್ ಹೋಮ್ ಟೂರ್ ಎಂಡ್ ಮಲ್ತೊಂದಿಜ್ಜ ಶಿಫ್ಟ್ ಮಲ್ತೊಂದಿಲ್ಲ ಎಲ್ಲಿಕ್ ಸೊ ಒಂದು ಆರ್ಕ್ ಲತ್ತಲೆ ಒಂದು ಲಾನಿಕ್ ತೂವಲಿ ಒಂದು ಪೆಲತ ಮರ ಇಜ್ಜಿಂಡ ತೆಕ್ಕಿದ ಮರ ಒಂದುಲ ಕಾಂಕ್ರೀಟಿಗೆ ಒಂದು ಇಂಚ ಮಲ್ದಿತ್ತಿಲ್ಲ ಡಿಸೈನ್ ತುಲೆ ನಿಖಲ್ ಬೋಡಂಡ ಒಂದೇನು ಸ್ಕ್ರೀನ್ ಶಾಟ್ ಗೆದ್ದಿಲ್ಲ ನಿಖಲ್ನೆಲ್ಲ ಮಲ್ಕಲೆ ಸಕ್ಕದ ಗ್ರ್ಯಾಂಡ್ ಬರ್ಕೊಂಡು ಪೂರ ಕಲ್ಲೆಡ್ ಒಂದು ಇಂಚ ಕಮನ್ ಲೆಕ್ಕ ಮಲ್ಪೇರು ಇಚ್ಚಿನ ಒಂಚಿ ಲಾಟ್ ಬೂಟ್ ಲೆಕ್ಕ ಇರ್ತಾರೆ ಬಟ್ ನಮಗ್ ಕರೆಕ್ಟ್ ಮಂಡೆ ಕರ್ಸಿ ಮಲ್ತಾನೆ ತುಲೆ ಶೋಕ್ ಬರ್ಕೊಂತಲೆ ಆರ್ಕ್ ಸಿಮೆಂಟ್ ಇಡೀ ಮಲ್ತೀನಿ ನಿಕಲೆಗ್ ಅಂಚಲ ಅಂದಾಜಾಯ್ಜಿಡ ನಿಕಲು ಕಮೆಂಟ್ ಮಲ್ಪಲೆ ಯಾನಿರೆಗ್ ಒಂದು ನಿಕಲೆಗ್ ಇಂಚ ಮಲ್ಪುನಕುಲೆ ಎಲ್ಲ ತಿಕ್ಕಜ್ಜೇಡ ನೀವು ಕಮೆಂಟ್ ಮಲ್ಪಲೆ ಯಾನ್ ನಿಕಲೆ ನಂಬರ್ ಶೇರ್ ಮಲ್ಪ ಕಮೆಂಟ್ ಅದ ಲೈಟ್ ಸೊ ಅವನ ಲೈಟ್ ಕಲರ್ ಚೇಂಜ್ ಆಪುಂಡು ಐತ ಲೈಟ್ ಅವನ್ ಲೈಟ್ ಐಕ್ಲ ಅಂಚನೆ 3 ವರ್ಷ ಅಂಡಿ ಇನಿ ಮುಟ್ಟಗ್ಲ ದಾಲ ಸಮಸ್ಯೆ ಅಂಚ ಎಂಗಲ್ನ ದೇವ್ರ ದಯಟು ಪಿದಾಯ್ದೊಂದು 4 ಲೈಟ್ ಚೇಂಜ್ ಮಲ್ತೊಂದಿಪ್ಪು ಅಬ್ಬುಂಡ ಉಲಾಯ್ತು ಇದ್ದ ಮುಟ್ಟ ದಾಲ ಆತಿಸು ಆ ಲೈಟ್ಲ ಸೊ ಇಂಚ ಪನೊಂದು ಆಂಡದ ಪುರ ಹೊರತ ಸೊ ಆಂಡೈನಿ ಇನ್ನೀತ ಬ್ಲಾಗ್ ಮುಲ್ಪನೆ ಎಂಡ್ ಮಲ್ತೊಂದುಲ್ಲ ಸೊ ಒಂದು ಪಕ್ಕ ಸೋಫಾ ಉಂಡತ್ತೆ ಪೂರ ಉಂಡು ಸೋಫಾದ ಬಂದ ಮದತ್ ಪಂಡು ಸೋಫಾಗ ಮೂಜಿ ನೆಕ್ಕದಲ್ಲಿ 7 ವರ್ಷ ಅಂಡ್ ಸೋಫಾಗ ಎಂಕುಲ ಇಡೆಗ್ ಹೊಸ ಇಲ್ಲಾಗ್ಲ ಎಂಕುಲ್ ಹೊಸ ಸೋಫಾ ಗೆತ್ತೊಂದು ಜನಲ್ಲ ದಯಪಡ ಒಂದು ಶೋಕ್ ಇತ್ತು ಒಂದು ಸೋಫಾ ಒಂದು ಶೋಕ್ ಇಪ್ಪನಾಗ ಒಂದೇ ನೋಡಿಗ ಸೈಡ್ ಪಾಡ್ದು ಕೂಡ ಹೊಸದ್ ಗೆತ್ತ ಮೀನ್ ಬೊರ್ಚಿ ಬಂದೆ ಎಂಕುಲು ಫ್ರಿಡ್ಜ್ ಇಲ್ಲ ಅಂಚೆನೆ ಎಂಕುಲು ಇಡೆಗ್ ಹೊಸ ಇಲ್ಲ ಬದ 3 years ಆಣತೆ ಎಂಕುಲು ಅವಳು 1 ವರ್ಷ ಪಿರಪ್ಪ ಗೆತ್ತೊನ್ನೆ ಆತೆ ಹೊಸ ಫ್ರಿಡ್ಜ್ ಸೊ ಇಡೆಗ್ಲ ಅವೆನೆ ಪತ್ತಾಯ್ತ ಸೊ ನನ್ನದ್ದೇ ಉಂಡು ಖರ್ಚು ಅಂಜಿ ಸೋಫಾ ಅವಡು ಫ್ರಿಡ್ಜ್ ಅವಡು ಬೊಕ್ಕ ಕಾಟ ಅವಡು ಅಂಚ ಸುಮಾರು ಗೆತ್ತೊಂಡ್ರೆ ಉಂಡು ಸೊ ಐತ ಪೂರ ನಮ್ಮ ತುಂಬ ಪಾತಿರ್ಗ ನನ್ನ ನೆಕ್ಸ್ಟ್ ನನ್ನ ಲಂಚಿ ಅಮ್ಮ ಬರ್ನಾಗ ಅಮ್ಮ ಬರೋದಿಲ್ಲೇರು ಯಾಪ ಗೊತ್ತುಂಡತ್ತೆ ಯಾಪ ಏಪ್ರಿಲ್ ಇಟ್ಟು ಬರೋದಿಲ್ಲೇರ ಅಮ್ಮ ಸೊ ಆ ಟೈಮ್ ಹಿಡ್ತು ಒಂಜೆಗೆ ತೊಮ್ಮಿನ ಪ್ಲಾನ್ ಮಲ್ಪೋಡು ಸೊ ಇನ್ನಿತ ಲಾಗ್ ಹಿಡಿತೆ ಈತ ನಮ್ಮ ಪಾತೇರಿಯ ಸೊ ನೆಕ್ಸ್ಟ್ ನಮ್ಮ ಲಾಗ್ ನನ್ನ ನೆಕ್ಸ್ಟ್ ನಮ್ಮ ಆಂಡ ಡೈನಿಂಗ್ ಕಿಚನ್ ಬೊಕ್ಕ ಬೆಡ್ರೂಮ್ಸ್ ಪೂರ ಕವರ್ ಮಾಡ್ತದ ಹೌದಾ ಸೊ ತೂವೊಂದಿಪ್ಲೆ ವಿಡಿಯೋ ಎಂಕ್ ವಿಡಿಯೋ ತೂವೊಂದಿಪ್ಪುವರ್ ಮಾತಿರ್ಲ ಬಟ್ ಸಬ್ಸ್ಕ್ರೈಬ್ ಮಲ್ಪರ ಮದದ ದರ ಪನ್ಪಿನ ಒಂಜಿ ವಿಷಯ ಆತೆ ಅದ ಮದ ಪೊರ್ಚಿ ಸಬ್ಸ್ಕ್ರೈಬ್ ಒತ್ತುಲೆ ಅಂದೆ ಸರಿ ಮತ್ತೆ ರೆಗ್ಲ ಶುಭ ಸಂಜೆ ಅದ ಗುಡ್ ಈವ್ನಿಂಗ್ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ ಬೈ ಬೈ.